ಸೊಲ್ಮೆಲು ಮಾತೆರೆಗ್ಲ ಇರ್ನ ಎ.ಟಿ.ಎಂ ಕಾರ್ಡ್ ಉಂಡು. ಸೊಲ್ಮೆಲು ಮಾತೆ. ಆಜಿ ಗಾಡಿ ಬರ್ತಾನು ಆಜಿ ಗಂಟೆ ದುಂಬು ಪೋಡು ಇನ್ನೊಂಜಿ ಹೊಸ ದೇವಸ್ಥಾನಗ್ ಅಬ್ಬಕ್ಕ ಬಂಕ ಪೋಯ್ ಇನ್ನೊಂಜಿ ಅವಸ್ಥೆ ಚಾರ್ಜ್ ಅಂದ್ರೆ ಇರ್ನಾನೆತ ಇದಡ್ಗ ತರೆ ಬರ್ಚಿದ ಡ್ರೆಸ್ ದಾನೆ ಹಾಕೊಂಡು ಅದೇ ದೇವಸ್ಥಾನ ಇಂಚಿನ ಅక్కడ ಐಫೋನ್ ಚಾರ್ಜರ್ ಬುಡ್ಚಾ. ಗಂಟೆ ಆಜಾಂಡ ತಾಂಡಂದು ತುಲೆಗೆ ಕತ್ತಲೆ ಕತ್ತಲೆ ಉಂಡು ಫುಲ್ಲು ಚೂರ್ಲ ಒಲ್ಪು ಕೂಡ ಆತುಜಿ ಬಾಬನ ಲಕ್ಕುದಿನಿ ಕೂಡ ಇಜ್ಜಲ ಕುರುಂಟು ಕಟ್ಟದು ಜೈದಿನಿ ನಮೂಲ ಅರಿತ ಮುಡಿ. ಹಾಂ, ಒಂದು 50 ಕಿಲೋ ಅತ್ತ ಅರಿತ ಮುಡಿ. ಯಾನೆ ದೀಪ ಯಾನೆ ದೀಪಂದೆ ನಮ್ಮಿತ್ತೆ ಸುರು ಕಟೀಲಗ ಬತ್ತ ದಯಪಂಡ ನಮ್ಮ ಪೂಪನ ದೇವಸ್ಥಾನ ಕಟೀಲ ಒಂದೇ ಪೋಡು ಅತ್ತು ಅಂಚ ಬೊಕ್ಕ ಇಂಚಿನ ನೆನಪು ಮಲ್ತೀನಿ. ನಿಮ್ಮ ಹತ್ರ ಬೇಗ ಬತ್ತ ಎಲ್ಲ ಆತುಜಿ ಗಂಟೆ ಇಂಚಿನ ನೆನಪು ಮಲ್ತೆ ಮರಕ್ತನ್ರಿ. ಇನ್ನು ಏಲ ಆತುಜಿ ಅಂಚ ತುಲೆ ಬೊಂಡಲ ದೀತುಜೇರು ಬೊಂಡದ ಅಭಿಷೇಕ ಆಪುಂಡ ತೌಲ ದೀತುಜೇರು ಏಲೆ ಆತುಜಿ. ಯಾನ್ ಪಂಡತೆ ಕಡು ಮನತ್ನ ಯಾನ್ ಪಂಡತೆ ಕಡು ಬೊಂಡ ದೀತುಜೇರು ಬೊಂಡ ಇಜ್ಜ ಅಂದಿನಿ ಇನ್ನು ಅದೇ ಅಭಿಷೇಕ ಮನ ಓಡೆ ಆತ ಪಕ್ಕ ದೆತ್ತೇರಾ. ನೀರು ಬುರ್ನಂತ ಉಲಾಯ್ದುಂಡಾ ಆ ಕಲ್ಲದಾಯ್ತು ಬೀಲದ ಎಂಕೊಂಜಿ ಪನಿಯರ್ ಉಂಡು ಯಾನೊಂಜಿ ನಾಲ್ ಐನ್ ವರ್ಷ ದುಂಬು ಪಂತೀನಿ ನಿತ್ಯ ಕೂಡ ಪನೊಂದಿಲ್ಲ ಕೊಯ್ ಐನ್ ವರ್ಷ ದುಂಬು ಬಂದಿತ್ತೆ ಐಕ್ ಕೆಲವರು ಕಮೆಂಟ್ ಬಾರ್ದಿತ್ತೇರು ಐಕ್ ಉತ್ತರ ಇನಿ ತಿಕ್ಕುದು ಬನ್ನಿ ಉತ್ತರ ಎಂಕೆ ತಿಕ್ಕದಿಜ್ಜಾನೆ ಎಂಕೆ ಇನಿ ತಿಕ್ಕುದು ನಿಕುಲ್ ದಾಲಾ ಪನ್ಲೆ ಈ ಪುಲ್ಯ ಪುಲ್ಯ ಕಾಣೊಂಜಿ ದೇವಸ್ಥಾನಗ್ ಬರ್ಪುನೊಂಜಿ ವೈಬೇ ಬೇತೆ. ಇನಿ ಬೊಂಡ ಇಜ್ಜಾಂಡ್ ಬೊಂಡದ ಅಭಿಷೇಕ ಅವೆ ಪಂಡತಿ ಯಾನೇ ಈ ವರ್ಷಡ್ ಅವು ಮುರಣಿ ಫಸ್ಟ್ ಬರ್ನಿ ತಿನಿ ಕಾಂಡೆ ಬತ್ತೆ ತುಲ ಅವಲ ಮುರಣಿ ಹಿಡ್ದು ಬೇಗ ಬತ್ತ ಆಂಡಲಿನಿ ಬೊಂಡ ಇಜ್ ಬೊಂಡ ಇಜ್ಜ ಬೊಂಡ ಅಭಿಷೇಕ ಆತುಜ ಆತು ಮುಗಿ ಮುಗಿಂಡಲ್ಪ ಬಾಜನ ಆಣ್ಲುಪ್ಪುಂಡು ಕ್ಲಾ ಬೊಕ ಬೊಕ ಅಲ್ಪ ಕ್ರೌಡ್ ಇಪ್ಪುಂಡು ಬೊಕ ಪೂರ ಗುಚ್ಚಿದ ಪೂರ ಉಪ್ಪುಂಡು ದಾದ ಇಜ್ಜವು ದಾಲ ಪೂಲೆ ಇಂಕೊಂಜಿ ಪನ್ರೆಂಡು ಪಂಡತ ದಾದ ಗೊತ್ತನ ಯಾನೊಂಜಿ ಫಸ್ಟ್ ಫಸ್ಟ್ ಲಾಗ್ ಸ್ಟಾರ್ಟ್ ಮಲ್ಪನಾಗುಂಡತೊಂಜಿ ಪಂದಿತ್ತೆ ಕಟೀಲ್ದ ದಾದ ಪಂಡ ಆಮೇಟೆನಾ ಅದೇ ಗೊತ್ತು. ಮುಲ್ತು ನಮ್ಮ ಪಿದಾಡಿಯ ಕುಡೊಂಜಿ ದೇವಸ್ಥಾನಗ ಆ ದೇವಸ್ಥಾನಗ್ ಯಾನ್ ಪುಟ್ಟುದು ಈತ್ ಮಲ್ಲ ಮಗಲಾಯೆ ಯಾನ್ ಫಸ್ಟ್ ಪೋಪುನು ಸಾಧಾರಣ ಪ್ರಾಯ ಮುಟ್ಟ ಹಿಂಗಾಯ್ತ ಪುದರ್ಲ ಕೇಂದು ಗೊತ್ತಿಜ್ಜಾಂಡ್ ಇತ್ತಂಜಿ ನಾಲೈದು ವರ್ಷಡು ಆತೆ ಕೇಂದು ಗೊತ್ತು. ಫಸ್ಟ್ ಟೈಮ್ ಯಾನ್ ಈತ್ ಮಲ್ಲ ಮಗಲಾಯ ಫಸ್ಟ್ ಪೋಪುನು ಈ ಮಗಲಾಯ ಎರ್ದಕ್ಕ ಬೊಡೆದಿಯ ಎರ್ದಕ್ಕ ಅಪ್ಪಾಯ ನನ್ನ ಅಜ್ಜ ನನ್ನ ಅಜ್ಜ ಅಜ್ಜ ಅವನದು ಆ ಅದೇ ಇಂದು ದಾದ ಗೊತ್ತುಂಡ ಯಾನ್ ಕಟೀಲ್ದ ಒಂಜಿ ಪಂದಿ ಇತ್ತು ದಾದ ಪಂಡ ನಿಕ್ಲೆ ನಾವು ಕಷ್ಟ ಇಷ್ಟ ಅಂತ ಇತ್ತುಂಡ ಕಟೀಲ್ದ ಒರ್ಂಬ ಸುತ್ತು ಐಡ್ದೊಕ ಪ್ರತಿ ಒಂದ್ ಪಂದಿತ್ತೆ ಅಪ್ಪಗ ಕೆಲವರು ಪಂದಿತ್ತೇರು ಅವು ಅಲ್ಪ ಅಡ್ಡತೆ ಅಡ್ಡತೆ ಅಡ್ಡ ಅಡ್ಡ ಉಪ್ಪುಂಡತೆ ಅಂಚ ಬರ್ರೆ ಆಪುಂಡ ಬಂದ್ ಅವು ಯಾನ್ ಪನ್ನಪಗ ಆ ಟೈಮ್ ಯಾನ್ ಪನ್ನಪಗ ಐಡ್ದು ಆ ಟೈಮ್ ಪೂರ ಇಜ್ಜಾಂಡ ಅಡ್ಡ ಅವು ಅದೇ ಅಪ್ಪಗ ಇತ್ತುನೆ ಐನ್ ವರ್ಷ ತುಂಬ ಅಡ್ಡ ಇತ್ತು ನೋಡೋದು ಇಚ್ಚಿನ ಕಮೆಂಟ್ ಆಡ್ಬೇರ ಅಂಚ ಅದೇ ಇತ್ತು ತೋಜೋಣ ಅಣ್ಣ ಯಾನ್ ಪಂತಿನ ಐರ್ದು ತುಂಬು ಐರ್ದಕ್ಕೆ ಹೆಂಗ್ ಗೊತ್ತಿಜಾಣ ದಾದಾ ಬಂದು ಅಂಚೆ ಯಾನು ಮೇರು ಸಾಲಿಯನ್ ಮುರಣಿ ಬಂಡೇರ್ ಹೆಂಗ್ ಮುರಣಿ ನಮ್ಮ ಭತ್ತದ ಕಾಂಡೆ ಕಟ್ಟಿಲ್ಗ ಆನಿ ಬಂಡೇರ್ ಸಾಲಿಯನ್ ತುಯ್ಯನ್ ಇನಿ ಕಾಂಡೆ ಅಡ್ಡ ಇಜ್ಜಾಂಡ್ ಅಂಚೆ ಇಂಕ ಮುರಣಿ ಒಬ್ಸೋರ್ ಆದಿಜಾಣ ಅಂಚೆ ಇನಿ ಕಾಂಡೆ ಅಂತ ತುಯ್ಯ ಕಾಂಡೆ ಅಡ್ಡ ಉಪ್ಪುಜಿ ಏರೆಗಾಣ್ಲ ದಾದಾಣ್ಲ ಇಷ್ಟ ಅರ್ಥ ದಾಲ ಇತ್ತುಂಡ ಅತನ ದಾಲ ಕಷ್ಟ ಇತ್ತು ನಂಚ ಕಾಂಡದ ಪೊರ್ತು ನಿಕ್ಲೆಗ್ ಅವು ಅವಕಾಶ ಉಪ್ಪುಂಡು ಬಾಕಿದ ಪೊರ್ತು ಅವ್ಲು ಅಡ್ಡ ದೀಪೇರು ಅದೇ ಬೇಗ ಬರೋಣ. ಆ ಬೇಗ ಬರೋಡು ಪ್ರತಿ ಒರಂಬ ಸುತ್ತು ಬರೋಡು ಪ್ರತಿ ಸುತ್ತು ಅಡ್ಡ ಬರೋಡು ನಿಕಲ ದಾದವನು ಅವೇನೆ ಅವೇನೆ ಅಪ್ಪೆಡ ಪಂಡು ಪಂಡು ಪನೊಂದು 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 ಬರೋಡು ಅವು ನಿಕ್ಲೆಗ್ ಇಷ್ಟ ಅಂತ ನಿಕಲ ಆಪುಂಡೆ ನಿಕಲ ದಾಲ ಕಷ್ಟ ಇತ್ತಂಡ ಪರಿಹಾರ ಆಪುಂಡೆ ಅವೇ ನಾನು ಐನು ವರ್ಷದ್ದು ಫಸ್ಟ್ ವ್ಲಾಗ್ ಮಾಡ್ಕೊಂಡು ಬಂದಿದ್ದೆ ಐಕ್ ಅವೇ ಕೆಲವರು ಬಂದಿದ್ದೆ ಅವು ಆಪುಂಡೆ ಅಡ್ಡ ಉಪ್ಪುಂಡು ಅದೇ ಬಂದು ಅಂಚ ಅವೇ ಅಂತೂ ಲೈಕ್ ಉತ್ತರ ಕೊರ್ರೆ ಅನ್ ಈತ ವರ್ಷ ಅಂಡ ಐಕ್ ಅಪ್ಪಗೆ ಅಂದಾದ ಪಂತೆ ಅನ್ ಗೊತ್ತುಜಿ ರಿಪ್ಲೈ ಕೊಡ್ತಿಪ್ಪೆ ದಾಲ ಪಂದಿಪ್ಪೆ ಇತ್ತೆಂಕ್ ಯಾನೆ ಕಣ್ಣಾರೆ ತೂದು ಪನೊಂದುಲ್ಲೆ ಕಾಂಡದ ಪೊರ್ತು ವಾದಿನಲ್ಲ ಅದು ಅದೇ ಶುಕ್ರವಾರದಾನೆ ಕಾಂಡ ಅಡ್ಡ ಉಪ್ಪೆ ಬೇಗ ಇಜ್ಜತೆ ಬೇಗ ಜನ ಇಪ್ಪಾನು. ಹ್ಮ್ ಹ್ಮ್ ಬೇಗ ಬಿಟ್ಟು ಎನ್ಮಾಂಟೆಡ್ ತುಂಬ ಅವಳು ಇತ್ತೆ ಏಳರ ಏಳರ ಆಯ್ನ ಹಾ ಆಜಿ ಗಂಟೆ ಹಿಡ್ದು ಅಂಚ. ಹಾ ಅಂಚ ಕಾಂಡದ ಪೂಜೆ ಬೇಗ ಐದು ಒಕ್ಕ ಹಾ ಜನ ಜನ ಬತ್ತಿ ಒಕ್ಕ ಸುತ್ತು ಅಂಚ. ಬಂದು ಹೋಗ್ಬೇರು. ಹಾ. ಅವು ಅಲ್ಲ ಯಾವ್ದು ಗೊತ್ತಾಪ ಜೊತೆ ಗೇಟ್ ಓಪನ್ ಇತ್ತು ಸೈಡ್ ಒಂಜಿ ಚೂರು ಬಿಡ್ತಿಪ್ಪೆ ರಥ ತುಂಬ ಪುರ ನಡು ಆ ಗೇಟ್ ಉಂದೆ ಇಜ್ಜಾಣ ತಾತೆ ತುಂಬ ಪುರ ತುಂಬುದ ಪನ್ಪುರಿ ಅನ್ ಇನಿ ಕೋಟ ತತ್ತು ಅಂಚೆ ಎಂಕ್ ಅಂಚೆ ಗೊತ್ತಿಜಾಣ ಆ ಗೇಟ್ ಇನಿ ಎಂಕ್ ಸರಿ ಇನ್ನಾಡ ಸೈಡ್ ಒಂಚೂರು ಗೇಟ್ ಓಪನ್ ಇಪ್ಪುಡು ಅಲ್ಪ ಸುತ್ತು ಬರೋಲಿ ಸಾಲ್ಯಾನಗ್ಲ ಗೊತ್ತು ಜಿನಟ ಕೇಂದ ಹುಡುಗೆ ಅತ್ ಒಲ್ಪಲ್ ರಿಕ್ಷಾ ಪಾರ್ಕ್ ಪುಂತದ ಕೇನ್ನ ಉರ್ದಾರ್ ಗಾಡಿಯೇ ಉರ್ದು ಪೋಯರತ ಚುನ ಮ್ಯಾಪ್ ಪಾಡ್ನ ಪೂಜಾ ನೇ ದಾದೆ ಓ ಕೇಂದು ಓಡಾಡೆ ಪೋತುವರಿನಿ ಕೇನ್ನನೆ ತತ್ತು ನಾರುಂಡತ್ತ ನಮ್ಮ ಪೋಪನ್ ಬೇತೆ ಮೇರುಂಡತ್ತ ತಿಬಾರಂದು ಕೇಂದಿನಿ ಅದು ತಿಬಾರ್ ನಮ ಕೊತ್ತುಜ ನೇ ದಾದಾಗೆ ಮ್ಯಾಪ್ ಆಪುಜೆ ಅವೇ ಮ್ಯಾಪ್ ಮಾಡಿ. ಮೊಬೈಲ್ ಕೊಡ್ಲ ಬಣ್ಣ. ದಾದೆ ಬಿರಪೋಡ ಅವು ತುಳುಟತ್ತ ಅಂಚಪುದಾರು ಅವತಾರ. ಅವತ್ತು. ಆ ಬೊಕ ಅವು ತುಳುಟು ಯಾನ್ ಅವೇ ಪನ್ಪುನು ಕವತಾರ ಹಾ. ಬತ್ತನ ಆತ ಬೊಕ ಎಂಕ್ಲೇನೆ ಗಾಡಿಡೆ ಬುಡ್ದು ಸೀದ ಹೊಸದು ಈ ಅಡ್ರೆಸ್ ಕೇಳೋ ಸ್ಟೈಲ್ ಈಗಿನ ಆಪುಜಿ. ಹಾ? ಅಡ್ರೆಸ್ ಗೇಂಜಿನ ಮುಖ ಬಾಕಿ. ಅತ್ತೆ ಅಡ್ರೆಸ್ ಕೇಳೋ ಸ್ಟೈಲ್ ಅನ್ ಸುರುತು ಈ ನಿಂದು ಯಾನೊಲ ಮೇರ್ ಬೇತೆ ಕೋಲ ಉಂತಾಯ್ನ ಆಂಡಲ ಬೇತೆ ಕಳ್ಳ ಈತನ ಅಡೂಟಗಂತ ಉಂತಾವ ಪಂದ್ ಎನ್ನುನು ಮೇರು ದೇವಸ್ಥಾನ ಊರು ಕೇನಿಲೆ ಕೊಟ್ಟು ನಮ್ಮ ಕೂಡ ಅಂಚಿ ಪೋತೋಡು ಎದುರುಗು ಎಂಕುಲು ಕೂಡ ಹಾರ್ನ್ ಬಾರ್ದು ಲೆತ್ತದ್ದು ಕೂಡ ಪಂಡಿನಿ ಇತಂಗ್ ನಮ್ಮ ದುಂಬತ್ತನ ಸುಮಾರು ಪಿರಪೋಡ ಮ್ಯಾಪ್ ಆಟ್ಯ ನಂಬೆ ಮ್ಯಾಪ್ ಮಾಡಿ, ಮ್ಯಾಪ್ ಮಾಡಿ. ಅದು ಇತ್ತೆ ಏರ್ಲ ಬೊಕ ಕೇಂದ್ರ ಪೋಪೆರ ಮ್ಯಾಪ್ ಆಯ್ತಾ ಮೇರ್ ಮ್ಯಾಪ್ ಉನ್ನ ಅಂಬುಜೆ ಮ್ಯಾಪ್ ಕೂಡ ಎಕ್ಕಡ నుంచి వంతే. ಆ ಎಕ್ಕಡ నుంచి వాడలే వంతే. ಆ ಎಂಕುಲು ಮ್ಯಾಪ್ ಆಡೋದಕ್ಕೆ ಇರ್ದು ಕಾಕ ಎಂಗ್ಲಿನ್ ಗಾಡಿಡೆ ಬುಡ್ದು ಸೀದಾ ಲಕೊಂಡೋಯ್ನಾ ಆ ಯಾನ್ ಕಿನ್ನಿಗೋಲಿ ಜಂಕ್ಷನ್ ತಲ್ಪುವಲ್ಲ ಬೋರ ಇರುತ್ತೆ. ಕಬತ್ತಾರ ಕಬತ್ತಾರ. ಮ್ಯಾಪ್ ಬಣ್ಣ ನಟೆ ನಮ್ಮ ಜಾಸ್ತಿ ಹಣ ಬತ್ತಿನ ಮಸ್ತ್ ಬಗ ದುಮ್ಮನ ನಿನ್ನ ಕೇಂದ್ರ ದಾದಾ ಅವತಾರ ಅಂದು. ಕವತ್ ಕವತ್ತಾರ್ ಆ, ನಮ್ಮ ತುಳುಟು ಕವತ್ತಾರ್ ಕವತ್ತಾರ್ ಪನ್ಪುನು ಆ? ಹೆಣ್ಮಕ್ಳ ಬಿಟ್ಟುಂಡಲ್ಲ. ಅಂತ ಉಲಾಯಿ ದೊಜಿ ಪೌಡ. ಅಲ್ಲೇ ವ್ಯವಹಾರ ಮಾಡ್ಕೊಳ್ಳಿ. ಉಲಾಯಿ ದೋಷ ಪೋಂಡ ನಮ್ಮ ಆನಿಯರು ಗೊತ್ತುಂಡೆ ಪೋದು ಪೋದು ಲಾಸ್ಟ್ ರೋಡ್ ಎಂಡ್ ಆತೀನಿ ಆ? ಅದೇ ಆ? ಓಲ್ ಟರ್ನ್ ಅಲ್ಪ ಗಾಡಿ ತಿರ್ಗಾರ್ಲ ಜಾಗಿ ಅದೇ ಎಂಕುಲು ಐಕ ಆಯ್ತು ಐಕ್ ಹರ್ ಸರಿ ನಂಬೆ ರಾಪುಜ ಆಯ್ತಾ ನಮ್ಮ ಒಂಚೂರು ಉಂಡತ್ತ ದತ್ತದ ಅಂಚಿಂಚಿ ಪೋಂಡ ಅವು ಪಿರ ನಮಕ್ ತೋಜೋ ಅವುಲ ತಿರ್ಗಾದ ಬೇತೇನೆ ಲಾಂಗ್ ಸಾದಿನ್ ಪೂರ ತೋಜೋ ಉಂಡು ಅಲ ಮೂಲೆ ನಮೂಲೆ. ಏರೆಗ್ ಅಲ ಮೂಲೆ ನಮೂಲೆ. ಅದೇ ಇರಾಗ ಉಲ್ಲೇರತ್ತ ನೆಟೆ ಪೂರ ಅಕ್ಲೆ ಕಾಲ್ ಮಲ್ ಬರಲ್ಲ ಇದು ನಿಂಚಲ ಎಂಕ್ಲೆ ಜ ಮೇನ್ ರೋಡ್ ಒಂದು. ಉಲಾಯ, ಆ ಉಲಾಯ ಬಂತೆ, ಮೂಜಿ ರೋಡ್. ಯಾನ್ ಮುಲ್ಪ ಬಂತೆ ಅಲ ಮೂಲು ಬೋರ್ಡ್ ಉಂಟುಲ. ಯಬ್ಬಾ ಅಲ್ಲ ಬರೆತ್ತನಲ್ಲೇ ಕವತಾರ್ ಅಲ್ಲೇ ಕವತಾರ ಒಕ. ಕವತಾರ್ ಕವತಾರ. ಮೇರ್ ಕವತಾರ್ ಕವತಾರ್ ಅಂತ ಅವತಾರ ಅಟ್ಟನ ಎಂಗ್ಲ ಎಂಗ್ಲ ಬಿಡ್ತು ಕೊಟ್ಟು ಸೀದಾ ಗಾಡಿಲ್ಲ ಬಿಡ್ತೀನಿ ಎಂಗ್ಲಿನ ಬಿಡ್ತು ಸೀದಾ ಅದು ಒರ್ರೆ ಅವರ ಕೇಂದಿನ ರಾಂಗ್ ಲೊಕೇಶನ್. ಆತ ಮಲ್ಲ ಕತ್ತಡ ಹೋದ್ರೆ ಕೇಂದಿಂದ ಗೊತ್ತಿಲ್ಲ ದೀಪ ಅಯ್ಯೋ ಹೆಂಗ್ ಕಂಟ್ರೋಲ್ ಅತ್ಯ ಯಾನು ಒಂಜಿ ಒರ್ರ ಒಂಜಿ ದಿಕ್ಕು ಪೋಯಂಡ ಬೊಕ್ಕ ನಿಕ್ಲು ಬುಡ್ಲೆ ದಾದೇನು ಬಿಡೋಡು ಪೋಪುಂಡೆ ಒರ್ರ ಮಸ್ತ್ ಅಂಚ ಪೋಯರ ಬಲ್ಲಿ ಒರ್ರ ಗಟ್ಟ ಪೋತುನ ಎಕ್ಕಲೆಗೆ ಮೀಸೆ ಬೊಕ್ಕಿಲ್ಲ ಕನ ಗಟ್ಟ ಪೋತುನ ಓಲದು ಇಂಚು ಸರಿ ಇವರ ತರಿ ತೋಜಾಲೆಗೆ ಸೀದಾ ಕಟ್ಟದ ಮೋನೆನರ ತೂಕ ಅಂತಿಯ ಮತ್ತೆ ಪೋತುನ ಹಾಕಿಲ್ಲ ಒಂಜಿ ಪಲ್ಲೆ ಪೋದು ಬೊಕ್ಕ ಒಂಜಿ ಮದ್ದದ ಕಾಕಾಜಿ ಕೊನಾರ ಏನೋ ಗಡಪುಡಿ ಕನಾರ್ನ ಕೊನಾರ್ನ ಕೊನಾರ ಕೊನಾರ ಪಣಿಯಾರ ಮತ್ತೆ ಇರ್ ಮದ್ದೆಲ್ಲ ಪೆರೋತೀನಿ ಪೋಯ ಪೋದು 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 ಜತ್ತೆ ಆ ಪ್ಲೇಸ್ ಜತ್ತೆ ಜಂಕ್ಷನ್ ಜತ್ತೆ ರಿಕ್ಷಾ ತಗಡ ಮಾಡ್ತಾರೆ ಈ ಅಡ್ರೆಸ್ ಏನೋ ಬಿಡೋಂಡು ಇಕ್ಲು ಏತ್ ಕಾಸ ಪುಲ್ಲ ಅವು ಮಲ್ಲೆ ಅಪ್ಪಗನೆ ಅಪ್ಪಗನೆ ರಾತ್ ಮಲ್ಲ ಜನ ಅಪ್ಪಗನೆ ಪೋಯ ಏತ್ ವರ್ಷ ದುಂಬು ಸಾಧಾರಣ ಹೆಂಗ್ ಗೊತ್ತುಜ್ಜಿ ಒಂದು 15 20 ವರ್ಷ 20 ವರ್ಷ 20 22 ವರ್ಷ ಅವು 23 ವರ್ಷ ಮದ್ವೆ ಆಯ್ತು ಎನ್ನ ಮದ್ಮೆದಾಗ ಹಾಕಾಜಿ ಕೊನತ್ತಿನ ಇರ್ನ ಮದ್ಮೆದಾನೆ ಕೊನತಿನ ಎಂಡ ಪಂತು ಜರಿಯೇ ಅವತಾರ ಕಟ್ಟದಿನ ಅತ್ತ ಎಂಡ ಪಂತು ಜರು ನಮ್ಮ ಮದ್ಮೆದಾಗ ಆಕಾಜಿ ಕೊನ ಒಂದಿಲ್ಲ ಗಟ್ಟ ಒಂದಿಲ್ಲ ಅಂತ ಅವಾಗ ನಮ್ಮ ಅಂಚ ಪೋಯ ಕಾಮಿಡಿ ರಿಕ್ಷೋದ ತೂನಾಗ ಎಂಚಿನ ಕರೆ ಕರೆ ಆಯ್ ಪಟ್ಪೆ ಯಾನ್ ಅಲ್ಪ ಕೈತಲೆ ಉಲ್ಲೇರಿ ಇರ್ನ ಯಾ ಇರೇನಂಜಿ ಬುಡ್ರ ಆಪುಣ ಏನ್ ಹಾಕಿಲ್ಲ ಬಾಕಿಲಿಗೆ ಏನ ಕೊಡೋದು ಎತ್ತಾವೆ ಕ್ಲೀನ್ ಜಾಲಿ ಒಕ್ಕ ಬತ್ತಿ ನೀರು ಮದ್ವೆ ದಾನಿಯನ ಅತ್ತಪ್ಪ ಎಂಜಿನ ಕಾಪಿ ಯಾರು ಆಂಡ ಐತೆನ ಕತೆ ಇದ್ದೆ ಇಲ್ಲಿ ಇನಿ ತನಕ ಬುರ್ದು ಹೋತು ಜೆ ರಿಕ್ಷಾ ಬುರ್ದು ಅದೇ ಈ ಅಡ್ರೆಸ್ ಕೆನ್ನಾಗ ಆಯ್ಲ ರಿಕ್ಷಾ ಬುರ್ದು ಜಾತ ಸೀದಾ ಬೈಜೆ ಬೊಕ್ಕ ಸುಮಾರು ವರ್ಷ ಹೊರ ಎಲ್ಲಿ ಬಜಿ ಬಜಿ ಎಲ್ಲಿ ಆಟ ಪತ್ತೆ ತೋಲ ಏತಾಡಲ ಲಂಗೋಟಿ ಕಟ್ಟು ನಾನು ನೆಂಪುಂಡು ಅಪ್ಪ ಲಂಗೋಟಿ ಉಂಟು ಚಟ್ನಿ ಆಟ ಚಟ್ನಿ ಅಪ್ಪಗೆ ತಾನೇ ಆತನ ಬತ್ತನ ಬತ್ತದ ಕುಟುಂಬದ ಇಲ್ಲಾಡೆ ಹೋಗ್ಬಿಡ ನಾನು ಕವತಾರ್ ಇಂಚಿ ಇಂಚಿ ಬೇಗ ಬೇಗ ಪನ್ಲಕ ಆತೊಂದು ಉಲ್ಲೇರು ಮೊಕ್ಕಲು ಮೂರು ಎರಡು ಮೂರು ಜನ ಇತ್ತು ಎಂಕಲು ಉಪ್ಪಲ ಇತ್ತಿರ್ದು ರಿಕ್ಷಾದ ಒರಿಯಾನ ರಿಕ್ಷಾ ಸ್ಟಾರ್ಟ್ ಆಯ್ತು ಅಪ್ಪಗಂದು ತೊರಿಪುಣ ರಿಕ್ಷಾ ಗೊತ್ತ ನನಗೆ ಲ್ಯಾಬಿ ಇಜ್ಜಿ ಲ್ಯಾಬಿ ರಿಕ್ಷಾ ಇತ್ತೆ ಇತ್ತೆ ಉಂಟು ಲ್ಯಾಬಿ ಇತ್ತೆ ತೊರ್ಪೆರಿಜ್ಜ ಏನೇ ಗೊತ್ತು ರಿಕ್ಷಾ ನೀರು ನಿಗ್ಲೆ ಲ್ಯಾಬಿ ರಿಕ್ಷಾದ ಗೊತ್ತಿತ್ತು ಎಂಕ ಗೊತ್ತಿಜ್ಜಿದ ಆಹಾ ತೊಜಿಪೋಯನವಲ್ಲ ದಿಕ್ಕ ನಾವಿಗೆ ಇತ್ತೆಲ್ಲ ಉಂಡವು ಇತ್ತೆ ಇಜ್ಜಿ ಇತ್ತೆ ಬ್ಯಾನ ತೊಜಿಪೋಯಂಡರು ಅತ್ತು ಓಲಾಲ ಕೆಲವು ಇಪ್ಪುಡವು ಇಡೇಟು ಅಂಚ ಅಪ್ಪಗ ಆಕಲ ಭಾಷೆ ಇದು ಪಂಟೇರು ಎಂಜಿನ ಯಾನ್ ಈ ತೊರಿ ಪೋಡ್ಚಿ ಯಾನ್ ಪೋಪೆ ನಿನ್ನ ಸ್ಟಾರ್ಟ್ ಆಪು ಜತಾವ ಉಬೆ ಬಜ್ಜೇರು ಪಂಟೇರು ರೋಡ್ ರೋಡ್ ಅಜ್ಜೇರು ಪಂಟೇರು ಟರ್ನ್ ಟರ್ನ್ ಅಂತ ಇದು ಮಲ್ಲ ದೇವಸ್ಥಾನನಾ ದೇವಸ್ಥಾನ ಈ ಮನಿ ಪೋಡ್ಚಿ ಯಾನ್ ಪೋಪೆ ಅಂಚ ಬೊಕ್ಕ ಆಯ್ ಬತ್ತೆ ಏರ್ ಬತ್ತೆ ದಾದ ವಿಷಯ ರಿಕ್ಷಾದ ಬೊಕ್ಕೋರಿ ರಿಕ್ಷಾ ಆನ ಸ್ಟಾರ್ಟ್ ಆಯ್ತು ಗಾಡಿ ಬೊಕ್ಕೊಂಜಿ ರಿಕ್ಷಾದ ಯಾನ್ ಹುಡ್ದು ಬರ್ಪೆ ಪೋಯ್ ಅಪ್ಪಗ ಡಾಮರ್ ರೋಲ್ ಹೋಗತ್ತೆ ಆಡದೆ ಆತೆ ತಮ್ಮೆ ಲುಂಗಿ ಪುರ ಮಣ್ಣ ಹಾಪುಣದು ಆತೆ ಆ ಲುಂಗಿ ಮಣ್ಣ ಹಾಪುಡು ಮಣ್ಣೆನ ರಾತ್ ಉದ್ದ ಹೋಯ್ತೀನಿ 4 ನಿಮಿಷ ಹೋಯ್ತೇನೆ ಖಾಲಿ ಒಂಜಿ ಲುಂಗಿಗೆ ಮಣ್ಣ ಹಾಪುಣ ಅಂತ ಈರಪ್ಪಗ ಲುಂಗಿಯಾ ಅತ್ತೆ ಚಟ್ನಿ ವಿಷಯ ಪಟ್ನ ಸ್ಟೋರಿ ಅಂಚ ವಿಷಯ ರೋಡ್ ಒಂದು ಆತೇತ ಇಪ್ಪೂರು ಇತ್ತೆ ಮ್ಯಾಪ್ ಪಾಡಿ ಮ್ಯಾಪ್ ಪಾಡ್ದು ಬರ್ತದ ಮುಲ್ದ ಮುಲ್ದುರ್ದಕ್ಕ ಮ್ಯಾಪ್ ಮ್ಯಾಪ್ ನಮ್ಮಡಿತೆ ಮುಲ್ದುರ್ದಕ್ಕ ನೆಟ್ವರ್ಕ್ ಲೆಜ್ಜಿ ಮ್ಯಾಪ್ ಲೆಜ್ಜಿ ಬೊಕ ಇರ್ಕ ಏನ್ ನೆಟ್ ಐಜ ಟರ್ನ್ ಟರ್ನ್ ಇಂದೆ ಬಂಡೇರಾ ಅಡೆ ಬುಟ್ಟಲ್ಲ ದೂರ ಕುಟ್ಲಾಗ ಈ ಮಟ್ಟೆ ಕುಟ್ಲಾಗ ಹಾಕೊಂಡ ಇತ್ತದಲ್ಲ ಇತ್ತೆ ನಮಕ್ ನೆಟ್ ಇಜ್ಜಿ ಲೊಕೇಶನ್ ಇಜ್ಜಿ ಅಕುಲ್ ದಾದ ಬಂಡೆ ಫೋನ್ ಅಲ್ಪ್ಲೆ ಇದೆ ಏ ಫೋನ್ ಅಲ್ಪ್ಲೆ ಅವು ದೇವಸ್ಥಾನ ಉಮಾಮಹೇಶ್ವರ ಫಾರೆಸ್ಟ್ ಲಕ ಇತ್ತುಂಡು ಏನ್ ಮಂಟೆ ರೀಚ್ ಆವಡು ಮ್ಯಾಪ್ ಉಡು ತೋಜದು ಎನ್ಮ ಕರಿಂಡಿಯೇ ಲಕ್ಕಿ ಚೀರ ಬಾಕಿಲಿ ಬರೋದಿಕ್ಕಿಲ್ಲ ಸಂಡೆ ಅಂತ ಯಾ ಹುಡುಗದೆ ಉಂತಾಂಡು ಸೀದೆ ಅನ್ ಪೋಯಿನ ತುದುಂತಾವ ಜಾನ ಎನ್ನಿಯ ಕೇರಳ ಕೇರಳ ಅವತ್ತಾರ ಅವತ್ತ ಏತುಂಡು ಬಲ್ಪಾರ್ದೆ ನಾನು 1.5 ಕಿಲೋಮೀಟರ್ಗೆ ಆ ಜನ ಸೀದಾ ಪೋಯಿನ ನಾನು ಉಂತಾವ ಜಾನ ಎನ್ನಿಯೇ ಅದೇ ಅವಳು ಈ ರೋಡ್ಲ ತೂಲೆಗೆ ನಿರ್ಜನ ಪ್ರದೇಶ ಆ? ಅದೇ ದಾದ ದಾದ ಕೂಡ ನಲ್ಲೆ ಆ ಜನಕ್ಕೆ ಬೋರ್ಡಿಗೆ ಆ ಗಾಡಿ ತೂದು ಕಾರ್ ಆತ ಹಾ. ಹಾ. ಪಿರಾಡ್ ತೂನ ಪೊಂಜೆ ಉಂಟು ಹಾ. ಉಂತಾನೆ ಇಜ್ಜಿನ ತೂಲೆಗೆ ಹೆಣ್ಣು ಪೊಂಜೋಳಿಗೆ ಏತೋ ಕುಜಾಲ ಉಂಟಲ್ಲ ತೋಜಿನ ತೋಜಿನ ಆ ಜನಕ್ಕೆ ಆ? ಕುಜಾಲ ಅಂದು ಕುಜಾಲದ ಗ್ಲಾಸ್ ಬಾರ್ದು ಜಮುಲು ಪೊಂಜೋಲಿತ್ತನ ಮೊಕುಲು ಪೊಲೀಸ್ ತಕುಲ್ಲ ಅಂತ ಅವಜೇರತ ಮಗ ಏನೇನ ಆ? ನೋಟು ಡ್ರಾಪ್ ಕೊರಡತ ಬರಕ್ ಒಂಜಿ ಏನಿಲ್ಲ ಕಾರ್ ಇದ್ದೀನಿ ಕೋಡೆ ಕುಡ ಕತೆ ಉಂಡ ಯಾ ಬಂದಲ್ ಪೋಡ ನಿಜ? ಇಲ್ಲ ಹೌದಾ ಅದೇ ಪರ್ಸನಲ್ ನಾಲ್ಕು ಪರ್ಸನಲ್ ಕತೆನಾ ಹಾ ಬಂದಲ್ಪುಗ ಗಾಯ್ಸ್ ಪರ್ಸನಲ್ಗೆ ರೋಡ್ ತುಲೆಗೆ ರೋಡ್ ಬೇರೆ ಪೋಪುಲ ಕಣ್ಣು ಉಂಡತೆ ನೆಟೆಂಜ ಅಲ್ಪ ಒಂಜಿ ಟರ್ನ್ ಉಂಟು ಟರ್ನ್ ಹೊಡೆದು ಅಲ್ಪ ಒಂಜಿ ಎಲ್ಲಿ ಇದು ಉಂಟು ಬೋರ್ಡ್ ಪಾಡ್ದೇರು ಆಯ್ತು ಕುಲಾಯಿ ಬರೋಣ ಆಯ್ತು ಒಂದೇ ಕಿಲೋಮೀಟರ್ಗೆ ಉಲಾಯಿ ಒಂದೇ ಕಿಲೋಮೀಟರ್ ಅಲ್ಲಿ ಪಾಡ್ದಿದ್ದೀರಾ ಹಾ ಒಂದು ಕಿಲೋಮೀಟರ್ ಬಸ್ ಉಟ್ಟು ಬರ್ರ ಸಾಧ್ಯ ಇಜ್ಜಿ ಬಸ್ ಇಜ್ಜ ಅಂತ ಬಸ್ ಉಟ್ಟು ಬರ್ರ ಗೊತ್ತಿಜ್ಜಿ ಬಸ್ ಇಚ್ಚಿಡೆ ಕೋಡೆ ಬಸ್ ಒಲ್ಪಲ್ಲ ಜೊತೆ ರಿಕ್ಷಾ ಆಪ್ಷನ್ ಇಪ್ಪ ಅಂತ ರಿಕ್ಷಾ ಬೋಲ್ವ ದಾದಾ ಇಪ್ಪು ಏರೇ ಗೊತ್ತು ಅದಾ ನಾನು ಫಸ್ಟ್ ಟೈಮ್ ಅದೇ ಹವೇನಾ ಸರಿಯಾ ಮೂಡೆ ಫುಲ್ ಜಾತ್ರೆ ಬರಡು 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 ಸರ್ತ ಬನ್ನ ಮೂಲೊಂಜಿ ಇಂದದು ಪಾಂಪೆ ಸಂಕನ ಸಂಕರದಿಂಚ ಬನ್ನ ನೆಟನೆ ಉಂಟು ಓ ಗೇಟ್ ಉಂಟದೆ ನಾನು ಗೂಗಲ್ ಫೋಟೋ ಅಂಚ ಅಂದ ಇಂಚೆನೆತ್ತದ ಆ ಗ್ರಾಮದ ಎಂತ ತೋಜುನ ಬೋಲು ಜೀರ್ಣೋದ್ಧಾರಾಯರುಂಟು ಜೀರ್ಣೋದ್ಧಾರಾಯರುಂಟಲ್ಲ ಪರಶುರಾಮ ಸೃಷ್ಟಿ ಎಂದೇ ಪ್ರಸಿದ್ಧವಾಗಿರುವ ತುಳುನಾಡು ದೈವ ದೇವರುಗಳ ಬೀಡು. ಈ ತುಳುನಾಡಿನಲ್ಲಿ ಪ್ರಸಿದ್ಧ ಪಡೆದಿರುವ ಸಿರಿ ನರಹದನ ಕ್ಷೇತ್ರ. ಇದು ದೇವಸ್ಥಾನ ಅಲ್ಲಟ ಮಸ್ತ್ ಉಂಟು ಪಿಂಗರ್ ಒಂಜೇ ಒಂಜಿ ಕ್ಲಿಪ್ ಇಜ್ಜಿ ತರದ್ದು ಹೌದೆತ್ತಾನೆ ನೀಗಿರಾಕ್ಷ ಹೌದೆತ್ತಾನೆ ಕಡ್ದೆ ಇದ್ದಾನ ಫೋಟ ಟೂರುಡು ಪೋಯಿನಂದ ನೀರು ಬಣ್ಣತ ಸುರು ಬೇರೆ ಯೋಜನೆ ಫಸ್ಟ್ ಟೈಮ್ ಗೊತ್ತಾಗ್ತದೆ ಇಡೆ ಬರ್ಪುನಂಡ ಸುರು ಒಂಜಿ ಇಲ್ಲಾಗ ಪೋಡು ಒಂದೇರ ಪಂಡೇರಿಗೆ ಆ ಇಲ್ಲೊಂದು ಗೊತ್ತು ಏರ್ ಪಂಡಿಯೇ ಅಕುಲೆ ಪಾಲ ಬರ್ತೀರಾ ಕೆಲವರು ಪುರ ಪಾಲ ಬರೋಂದು ಇಪ್ಪೇರು ನಮ್ಮ ಬತ್ತಿನೇ ಬರ್ತಿ ತುಂಬು ಯಾನುಂಡತ ಒಂಜಿ ಅಜ್ಜಿ ಇತ್ತು ಇಲ್ಲ ಕಾಯ್ತಲ್ಲ ಆ ಆ ಅಜ್ಜಿಗೆ ಅಂತೀರು ಅವೆಂಚಿನ ಪನ್ಪೇರತೆ ಐಕೆ ಪಾಲು ಇಡೆ ಬರೋಂತೀರಿ ವರ್ಷ ವರ್ಷ ಅವಕ್ಕೆ ಎಂದು ಗೊತ್ತುಂಡೆ ಅಕುಲು ಬರೋಡೆ ವರ್ಷ ಗೊತ್ತುಂಡೆ ದಾದನ ಕನೇರ ಬರೋಂಡ ಅಕ್ಲೆ ಗೊತ್ತುಂಡೆ ಅಕ್ಲೆ ಪೂ ಕೂರ ಕೊರೋಡೆ ಬೊಕ ಅಕುಲು ಪಾತೆರ್ನ ಪೂರ ಉಚ್ಚಾರ ಹಾ ಗೊತ್ತಾಂಡ ಅವು ಉಪ್ಪುಂಡತೆ ಗೊರ ಗೊತ್ತುಂಡೆ. ಹಾ ಬಸ್ ಇಜ್ಜಿಂದ ಏರ್ಲೇನ್ ನೋಡ್ಚಿಂದ ಬಸ್ ಉಂಡು ರಡಡ್ ಬಸ್ ಉಂಡು ತುಲೆ ಎದುರು. ಅಲ್ಲೇ. ಹಾ ಪಲ್ಲೆ ಇತ್ತೆ ಬಸ್ ಇಜ್ಜಿ ಬಂಡಾರೆ ಕಡೆ ಬಸ್ ಉಂಡು. ಕ್ಯಾಪ್ ಓಪನ್ ಉಂಟು ಪೆಟ್ರೋಲ್ದ. ಓಪನ್. ಅಲ್ಲೇ ಹೋಯಿ ಅಣ್ಣ ಮೂಡ ಹಾಕುಜಪ್ಪ. ಬಳ್ಕುಂಜ ಕರ್ನಿರೆ ಪರಿಮಾ ಬಸ್ ಉಂಡು ಯಾ ನಾವು ಪುರಾಲ್ದ ಬಸ್ ಪುರಾಲ್ದ ಬೊಕ ಇಂಚಿನ? ಪುರಾಲ್ದನೇನಾ? ಅಲ್ಲಿ ಬರ್ಬೋದು. ಆ ಪುರಾಲ ಬರ್ಪುಜಾತ ಬೊಕದಾದ ನನೊಂಜಿ ಎನ್ನ ವಿಶ್ ಉಂಡು. ಅವು ಮಾತ್ರ ಐಕ್ ಮಾತ್ರ ಬಾರಿ ಡೇರಿಂಗ್ ಬೋರ್ಡು ಖಾಲಿ ದೇವಸ್ಥಾನಗಳನ್ನ ಕೋಲಿ ಆಂಡ ಐಕ್ ಒಂಜಿ ಡೇರಿಂಗ್ ಬೋರ್ಡು. ಹಾ ಗೊತ್ತುಂಡೆ ಒಲೊಂದು ಅವರ ನಮ್ಮ ಲೋಕಲ್ ಕೈತಲೆ ಕಟೀಲ್ದ ಏರಿಯಾಡೆ ಗೊತ್ತುಂಡೆ ಒಂದು ನೆನಪುಂಡ ಅಡೆಗೊರ ಬೋರ್ಡು ಅವಕ್ಕೆ ಮಾತ್ರ ಏರೋಣ ಬೋರ್ಡ್ ಎನ್ನೊಟ್ಟಿಗೆ ಎಂಕ್ ಧೈರ್ಯಗ್. ನಮ್ಮ ಮುಲ್ಕಿ ನೆಟನೆ ಫೋನಾಗ ಒಂಜಿ ಚಾ ಒಂಜಿ ಪರ್ದು ತಿಂದದೆ ಪೋಯಿ ಪಂದೊಂಜಿ ಹೋಟೆಲ್ ಬತ್ತ ಪಲಾವು ಮೇರೆ ಇಡ್ಲಿ ಸಾಂಬಾರ್ ಆಯನ ಪೂರಿ ಬಾಜಿ. ಗೊತ್ತುಂಡತ ಕಟೀಲು ಗೊತ್ತಾತ ಎಂಗಳು ಕಟೀಲಿಗೆ ಬರ್ತಾ ಇದ್ದದಲ್ಲ ಕಟೀಲು ಬಸ್ ಸ್ಟ್ಯಾಂಡ್ ಅಂಚೆನೆ ಇತ್ತೆ ಎದುರು ಬನ್ನಾಗ ಇತ್ತೆ ಗೇಟ್ ದೀದಿಪ್ಪೆರದೆ ಇತ್ತೆ ಜನ ತುಲೆ ಎನ್ನ ಪೂರ ಗಾಡಿ ಫುಲ್ ಆಂಡದೆ. ಮಾತೆರೆಲ್ಲ ಉದ್ದಾರ ಹೆಚ್ಚಿನ ಗಾಡಿ. ಹಾ? ಇದು ಮಾತೆರೆಲ್ಲ ಹೆಚ್ಚು ಉದ್ದಾರ ಬಲ್ಲು ಬಾರ್ದೆ. ಓಲು? ಹೌದು ಆಮೇಲೆ. ಅವಳು ಉದ್ದಾರಿಜ್ಜ ಗಾಡಿ. ಮಾತೆರೆಲ್ಲ ಹೆಚ್ಚು. ಈರು ಬನ್ನಾಗ ವರ್ಕ್ ಅದೇ ನೀನಾ? ಹ್ಞೂ. ಅವ ಎಂಚ ಬನ್ನಾಗ ಓ ಬಾಕಿಲ್ಲೇನ ಬೋಡ ದೇವಸ್ಥಾನದ ಬೇತೆ ಸಾಧ್ಯ ಇಜ್ಜ. ಉಯರೆ ಗೊತ್ತು ಫಸ್ಟ್ ಟೈಮ್ ಮತ್ತೆ ಈ ಸುಮಾರು ಸರ್ತಿ ಆತ್ರ. ಹಾ? ಈ ಫಸ್ಟ್ ಫಸ್ಟ್ ಟೈಮ್. ಕಟೀಲಿಗೆ ಬೈಜ್ಜ ಸುಮಾರು ಸರ್ತಿ. ಮತ್ತೆ ಆರು ಆ ಗಂಟೆ. ಕಟೀಲ್ದ ಬಾಕಿಲ್ ನಾನಿವರ ಪೋತಂತೆ ನಮ್ಮ ಶೃಂಗೇರಿ ಹಿಡ್ದು ಬನ್ನಾಗ ಪಿರ ಬನ್ನಾಗ ಆಮೇಟಿದೆ ಬೈದಿರದೆ ನಮ್ಮ ದುಮುಸರದ ಸರಡು. ನಂಬೆತುಲ್ಲ ಒಲ್ಲೆ ರಡಿ ಇದು ಎಂಕುಲು ಬತ್ತ ಅತ್ತಿಯೇ ದಾಲವ ದಾಲ ಬಯ್ಯ ಮುಟ್ಟ ಪಾರೆತ್ತಿಲಗ ರಡಡು ಬಾಟ್ಲಿ ನೀರು ಪತ್ತೊಂದರಿಯೇ ನಿಕುಲೈಟ್ ನಿಕುಲು ಒಂಜಿ ಮುಕ್ಕುಲಿ ಅಲ್ಲ ಬರ್ತಾರ ಬೊಕ ಯಾನಾಳ್ ಒಂಚೂರು ಅಲ್ಲ ಬರ್ತೆ. ಹೌದು. ಎಂಕುಲು ಮುಟ್ಟಿಯ ಬೀಸ್ ರೋಡ್ ಅವ್ವೆ ಯಾನ್ಲ ಇರ್ಲ ಟೂ ವೀಲರ್ ಪೋಯ ಯಾಕೇನು ಯಾನ್ ದಾಲ ಕಳೆದು ಜಿಯಂಕ್ ಬೋರ್ಡ್ ಆಯ್ನ ಅದೇನ ಎಲ್ಲ ಕುಡ ಏರಿಯೇ ಬಚ್ಚರ್ಲ ನನ್ನ ಕಜಿಪ್ಪುಲ ಅವ ನೆಟ್ ಇಂಚೆನ ಅವನ ಒಂದ್ ಸೈಡ್ ಕುಳ್ಳೋಡ ಹಾಕೊಂಡು ರಟ್ ಸೈಡ್ ಇಂಚ ಕುಲ್ಲೋನು. ಚಿನ್ನದ ದಾದ ನನಗೆ ಗೊತ್ತು ಮಾರ್ರೆ ರೆಜ್ಜಿ ಬರ್ಪುನೆಟ್ ಹಿಂಗಾರ ದಾದ ಎಂಕ್ ಕೆಲವು ಮೆಡಿಕಲ್ ಪೂರ ಪಾಯರೆತ್ತನ್ ಕೆಲವು ಪೂರ ಕೆಲಸ ಆಯರೆತ್ತನ್ ಕೂ ತಾಂದಿದ್ದ ಒಂಜಿ ಒಂಜಿ ಆಡ್ ಬಂಜಿ ಫುಲ್ ಅಣ್ಣ ನನ್ನ ನಿದ್ರೆ ಬರ್ರೆ ಸುರಾಣ್ ಏತಂಟೆ. ಐದು ಗಂಟೆ ಹಾಕುದು ನಂದು ತೋಜುಂಡ. ನಾನ ಸಾಲೆ ಮೀನು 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 ಅಂತ ಪನೊಂತೇರು ಸುಮಾರು ಬೇಡ ಮೀನು ತುಯ್ಯೆ ತೂದು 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 ಬತ್ತು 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 ಲಾಸ್ಟ್ ಒಳ್ಳೆ ಅಂಚಿಪುನ ಮೀನು ಎತ್ತಿಗೆ ಅಂಚಿಪುರ ಮಸ್ತ್ ಮೀನು ಇತ್ತು ಮೀನು ನಿಡಿ ಊರು ತುಯ್ನೆ ಅಂಚ ಕೋರಿ ಉಂಡು ಫ್ರಿಜ್ಡ್ ಒಂಜಿ ಅಟಿಲ ಸುರು ಕೊಂಜಿ ಕೂಡ ಫುಲ್ ದೀದಿತ್ತೆ ಬೆಚ್ಚ ನೀರು. ಅವಳು ಅಟಿಲ್ ಕೋರಿ ಉಂಡು ಕೋರಿಡು ನಲ ಮಲ್ಪೊಡು. ಆ ಸುರುಕು ಚಾ ದೀಕ ಚಾ ಪದ್ದು ಬತ್ತುಂಡು. ಒಂಜಿ ಹೋಟೆಲ್ ಪೋಯಿನಿ, ಹೋಟೆಲ್ ಮಲ್ಲದಲತ್ ಅಂಡ ತಿಂಡಿ ಶೋಕಿತ್ತು. ಅಂಚ ಚಾ ದೀಕಾಂದು ಚಾ ಪರಂಡು ಆಂಡ ದಾದನ ನಿದ್ರೆ ನಿದ್ರೆ ಅಮಲ ಮಲ ಆಪುಂಡು. ಹೈಕ್ ಚಾ ಒಂಜಿ ಪೊರ್ತು ಚಾ ಕಣ್ಣ ಕಣ್ಣ ಒಂಜಿ ಪದ್ದು ಬೊಕ್ಕ ಬೇಲೆ ಶುರು ಮಲ್ಪುನು. ಅಂಚಿತ್ತೆ ಬತ್ತದ ಬೀಸ್ ರೋಡ್ ಪೋಯಿಂದಿತ್ತುಂಡು ಕುಡ ಯಾನ್ಲ ಸಾಲಿನ ರಡೇ ಜನ ಆಯುಷ್ ಪಂಡೆ ರಡೇ ಜನ ಪೋಲೆ ಅಂಚ ಇಜ್ಜಿ ಲೇಟ್ ನಾನ ಗಂಟೆ ಪತ್ತೊಂಜಿ ಅವನು ಬತ್ತು ನಾನ ನಾನ ಬೋದು ಬರ್ತೇನೆ. ಇದೇ ಬೋಡತ್ತೆ ಚಾ ನಾನ ಬೋದು ಬರ್ತೇನೆ. ಅವಂಚನೆ ಬೇತಕಂತ ನಾವು ಸರಿ ಆಪುಜಿ, ನಾವು ಸರಿ ಪೂಜಿ. ಇರ್ನ ಮೈಕನ ಬಂದ ಅನ್ಪ್ಲೆ ಯಾವ ಅಂತೆ ಕುಲ್ಲಾಡ್ ನಾನ. ಈರ್ ಅಂಚನೆ ಕುಲ್ದು ಬರಡಲ್ಲ ಯಾನಿದಾಗ ಇಂಚಂದು ಬಾರ್ದು ಬ್ರೂಸ್ ಇಲ್ಲಕ ಕಾಲಿ ಇಲ್ಲೇರು ಐಕರೇನು ಅಲ್ಲಿ ಶಿಫ್ಟ್ ಆಯ್ರ ಅಂಚಿಗೆ ಯಾನ್ ಬತ್ತು ಕುಲ್ಲಿಯ ನೇ ಇರ್ನ ತಿಂಡಿ ಚಾ ಮಲ್ತದ ಚಾಕ್ ತಿಂಡಿದಾದ ಗೊತ್ತು. ನಾನು ಪ್ಲಾಸ್ಟಿಕ್ ಅಲ್ಲ. ಅವಂದು ನಾನು ಪ್ಲಾಸ್ಟಿಕ್ ಅಲ್ಲ ಎಟ್ಲು ಬರೀತಾರ ಅಂದಲ್ಲ ಇಜ್ಜಿ ನೆಟ್ಟಿಜ್ಜ ವೈಟು ಅಂದಲ್ಲ ನಾನು ಪ್ಲಾಸ್ಟಿಕ್ ಅಲ್ಲ. ಅವು ಪ್ಲಾಸ್ಟಿಕ್ ಹತ್ತಿಗೆ ನಮ್ಮ ಇಲ್ಲಡೆ ಉಂಡತ್ತ ಪ್ರಸಾದ ಜಿಂಜಿದುಂಡು ಇಂದು ಕುಡುಪುದ ಪ್ರಸಾದ ಎಂದು ಇತ್ತೆ ಶುದ್ಧ ಉಂಡತ್ತ ನಾನ್ ವೆಜ್ ಜಿಂದು ಜಾತ. ಶುರು ಮಾಡ್ತೀರಿ ಲೋಡ ಬೇರೆ. ಚುನಾ ಗಂಟೆ ತೋಲ they ನುಪ್ಪು ದಾದ ನನದಿ ಓಡು they ತಿನ್ಲೆ ಪ್ರಸಾದ ಮುಗಿಪ್ಪುಲೆ ದಾಲೇಜಿ ಚಪ್ಪೆ ಪುರಿ ಈ ಪುರಿ ಉಂಡತದ್ದು ಇಂದಕ್ಕೆ ಪೂರ ಪಾಡೊಲಿ ಒಯ್ತು ದೋಸೆಗೆ ಪೂರ ಆಡ ಆ ದೋಸೆ ನಮ್ಮ ಕೋರಿದರೆ ಸ ಮೀಂದರೆ ಸಡ ಮುರ್ಕ ತಿಂದಾಡ. ಇಂದಾಗ ಪೊಡಿ ಮಾಡ್ ಒಂಚೂರು ಮಿಕ್ಸಿಡ್ ಪೊಡಿ ಮಲ್ದ ತಾರ ಸಕ್ಕರೆ ಮಾಡ್ದು ಕೊರಡ ತಿನ್ಪಾರ ನೇ ಇಂದು ಪೊಡಿ ಮುಗಿಪುಲೆ ಕೊರ್ಚಿ ನೀವು ಹೊರನೆ ಮುಗಿ ಕೊರ್ಚಿ. ಅವು ಲಾಡತ್ತತೆ ಅವಂದು ಅದ ಎಂಜ ಪಂಡ ಯಾಕಂದ್ರೆ ಬೂಂದಿ ಅಂದು ಲಾಡ್ ಬೊಕ್ಕ ಅಂಟು ಮಲ್ಪುನತ ಅವು ಲಾಡತ್ತ ಕಡಕುಂಡ ಅಲ್ತ ಕಣ್ಣಲ್ಲ ಇಟ್ಟಿತ್ತು ಮಾತ್ರ ಅಂಚನಿದ್ರೆ ಆಯ್ತು. ಇದು ಮಾಡ್ಲದೆ. ಕಮ್ಮಿ ಮಾತ್ರ ತಿಂಡಿಗೆ ರೇಟ್ ಇಲ್ಲ உங்களுக்கு ತಿಂಡಿ ತಿಂದ 250 ದುಲಾಯಾಂಡು ಎಡ್ಡೆತ್ತದು. ಬೇಳೆ ಸಾರು, ಚಿಕನ್ ಉರ್ವಾಳ್, ಚಿಕನ್ ಉರ್ವಾಳ್. ಪಾಯಸ. ರಾಯ್ತ, ಪಾಯಸ ರಾಯ್ತ ರಾಯ್ತ ಆಂಡು ಉಂಕ ಈತ ಗೊತ್ತಾಂಡು ಅಟಿಲ ಅನಗ ಚಿಕನ್ ಉರ್ವಾಳ್ ಆ ಚಲೋ. ಕಜಿಪುದ ಕೈಲಿ ಜಾತಿ ಹೀರೆಗೆ ಕಚಂಬರ್ ಮಾಡಿ ಪಾಡ್ನತ ಖಾಲಿ ನುಪ್ಪಾಡ್ದು ಜಲತ ಒಂದು ಬೇಳೆ ಒಂದು ಒಂದು ಹತ್ತು ತೊಗರಿ ಬೇಳೆ ಸಾರು ಹತ್ತು ಚಿಕನ್ ಒಂದು ಹಾಕೊಂಡು ಐಕ್ ಒಂದು ಪಾಡು ಉಂಡಾರ. ಉಪ್ಪಾಡ. ಅತ್ತಿಯೇ ಕಚಂಬರ್ ಆತೇನ. ಇಂದು ಕಚ್ಚಂಬರ್. ಕಚಂಬರ್ ಹತ್ತಿರ ಆಯ್ತಾ? ಆಯ್ತಾ. ದಾಯ್ತ ಹತ್ತಿರ ಆಯ್ತಾ? ಇಂದು ಕಚ್ಚಂಬರ್ ಆಯ್ತಾ? ಎಡ್ಡೆ ಕಚ್ಚಮರ ಎಡ್ಡೆ ಕಚ್ಚಮರ ಎಡ್ಡೆ. ಇಂಚಿನ ಈತೆ ಇಲ್ಲ ಇರೆ ಉರುವಾಳ್, ಚಿಕನ್ ಉರುವಾಲ್. ಚಿಕನ್ ನೆಂಚ ಆವಣ. ಅವನ್ನ ಕ್ಲಾಸ್ ಜಾಯಿನ್ ಆವಡಿ. ಅಂದ? ಇವತ್ತು ಬೀಜ ದಿಕ್ಕು, ಕೋರಿ ದಿಕ್ಕು. ಬೀಜ ಉಂಟು, ಬೀಜ ಜಾಸ್ತಿ ಆಣ ಬೀಜದಲ್ಲ. ಬೀಜದ ಮರ ಉಂಡತೆ ಆಮೇಲೆ ಅಂಚ. ಅವಳ ಒಂಜಿ ಒಂಜಿ ಬೀಜ ನಡೆಯೋದು ಮಾಡ್ತೇವೆ. ಬೊಕೆ ನಾಲ್ಕು ಕೂಡ. ಬೊಕ? ಅಂದು ಚುನ್ನ ಕೋಪುಡ ಮಲ್ದುನೊಂಜಿ ಸೋಕದ ಬ್ಲಾಗ್ ಇತ್ತು. ನಮ್ಮ ಬಾರಿ ಮೇಸ್ತ್ರಿ ಕೆಲಸ ಪೂರ ಆಂಡ್. Sunday. ನಾಟಿಲ್ಲ ಅನ್ನಾಗ ಇನಿ ಬ್ಲಾಗ್ ಮಲ್ತೀಜ. ಅತ್ಯ ಸಂಡೇ ಸ್ಪೆಷಲ್ ಕಚ್ಚಾಂಬಾರು, ಉಪ್ಪಾಡು, ಉಪ್ಪು ಸಾರು, ಉರುವೋಲು. ಒಂದು ಉಪ್ಪಾಡದ ಕೆಂಪುದ. ಒಂದು ಉಪ್ಪಾಡದ. ಅತ್ತಿಯೇ. ಹೋಗ. ಇಂಚಿನ ಉಪ್ಪಾಡು. ಹೋಗಿ. ಕೋರಿ ದನಿಕ್ಲ ಗಸಿ ಇಪ್ಪು ಜತನೆ ಟೂರು ಅಳ್ಳ ಡ್ರೈ ಇಟ್ಟು. ಐಕೊಂತೆ ಗಸಿ ಜಾಸ್ತಿ ಕಡೆದ್ದು ನಾವೆ ನೆನಿತ. ನಾನು ಉಂಟೆ. ನೆನಿತ ಬರೀ ಮುಟ್ಟ ದೀಪ ಇರ್ತುಲ್ಲ, ಎಲ್ಲ ಮುಟ್ಟ ದೀಪ ಇರ ತಗೊಂಡು ಇದ್ದೆ. ಸರಿಪಟ್ಟೆ. ಉಪ್ಪು, ಹುಳಿ, ಖಾರ. ಪೂರ. ಕರೆಕ್ಟಾ? ಕರೆಕ್ಟ್ ಆದ್ರೆ. ಸೆಟ್ಟ. ಸೆಟ್. ಅಡಿಪೊಲಿ. ಅಡಿಪೊಲಿ. ಇರೆಗ ಕಜಾರಿ ತರ ಉಪ್ಪು ಇತ್ತುಂಡು. ಅವು ಆಯ್ತು. ಇದೇ ವೈಟ್, ಇದೇ ವೈಟ್ ಆಪುಜ, ಇದೇ ಕಜೆ ಆತ ಎಂಗ್ಲೇ ಕಜೆ ಆಪುಜಿ. ಉಪ್ಪುದ ಕಾರಣ ಅಂತೆ.